ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 31 ಭದ್ರಾಡಿ 25 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಲೆ ಮಧುಬನ, ಹೋಲಿಯೆಸ್ಟ್ ಆಫ್ ದಿ ಹೋಲಿ, ಪವಿತ್ರತೆದ ಸಾಗರ ಬಾಬನ ಇಲ್ಲಾದುಂಡು. ಇಡಿಗಣಿಗಳು ಪತಿತೆರಣಿಗಳಲ್ಲಿ ತಂದು ಬರ್ಪಲಿಕ್ಕೆ ಹೆಚ್ಚಿ ಪ್ರಶ್ನೆ: ಈ ಈಶ್ವರ್ಯ ಮೆಸಿಂಡ್ ಏರು ಪಕ್ಕಾ ನಿಶ್ಚಯ ಬುದ್ಧಿದಕ್ಲಾದುಲ್ಲೇರು ಅಕಲ ಚಿನ್ನಲುದಾದ ಹೊತ್ತ ಒಂಜ್ ಅಕಲು ನಿಂದ ಸ್ತುತಿ ಮಾನ ಅಪಮಾನ ಮಾತೆಟ್ಲ ತಾಳ್ಮೆಡ್ದು ಕೆಲಸದೊನೇರು. ರಡ್ ಕ್ರೋಧ ಮಲ್ಪುಜೇರು. ಮೂಜಿ ಏರೆಲ್ಲ ದೈಹಿಕ ದೃಷ್ಟಿಡ್ದು ತೂಪುಜೇರು. ಆತ್ಮನೇ ತೂಪೇರು, ಆತ್ಮಾದು ಪಾತೆರುವೆರು. 4 ಸ್ತ್ರೀ ಪುರುಷ ಜೊತೆಟಿತ್ತಂಡಲ ಕಮಲ ಪುಷ್ಪ ಸಮಾನ ಒಪ್ಪುವೆರು. 5 ಒವ್ವೆ ಪ್ರಕಾರದ ಇಚ್ಛೆನು ದೀವಣಿಚೇರು. ಗೀತೆ ದಯಗ್ ಪೊತ್ತುಜಿ ಪತಂಗವೇ. ಓಂ ಶಾಂತಿ. ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬ ತೆರಿಪೊಂದುಲ್ಲೇರು ಪಂಡ ಭಗವಂತೆ ಆತ್ಮಿಕ ವಿದ್ಯಾರ್ಥಿಲೆಗ್ ಓದೊಂದುಲ್ಲೇರು. ಆ ಶಾಲೆಡ್ ಓದುನ ಜೋಕ್ಲೆಗ್ ಆತ್ಮಿಕ ವಿದ್ಯಾರ್ಥಿಲು ಬಂದು ಪನ್ಪುಜೇರು. ಅಕ್ಲು ಅಸುರಿ ಸಂಪ್ರದಾಯದಕ್ಲಾದ್ಪೇರು. ನಿಕುಲ ಸಹ ಸುರುಕು ಅಸುರಿ ಅತ್ತಂಡ ರಾವಣ ಸಂಪ್ರದಾಯದಕ್ಲಾದಿತ್ತರು. ಇತ್ತೆ ರಾಮರಾಜ್ಯಡು ಪಾಯರೆ ಐನು ವಿಕಾರ ಪನ್ಪುನ ರಾವಣನ ಮಿತ್ತೆ ಜಯ ಪಡೆಪುನ ಪುರುಷಾರ್ಥ ಮಲ್ತೊಂದುಲ್ಲೇರು. ಏರು ಈ ಜ್ಞಾನನು ಪ್ರಾಪ್ತಿ ಮಲ್ತೊನುಜರೋ ಅಕ್ಲಿಗ್ ರಾವಣ ರಾಜ್ಯಡುಲ್ಲೆರು ಬಂದು ತೆರಿಪೋಡಾಪುನ. ದೇಪಂಡಕ್ಲು ಅರ್ಥ ಮಲ್ತೊನುಚೇರು ನಿಕುಲು ಮಿತ್ರ ಸಂಬಂಧಿ ಇಂಚಿನಕ್ಲೆಗ್ಲ ಸಹ ಬೇಹದ್ದ ಬಾಬಾರ್ದು ಎಂಕ್ಲು ಓದೊಂದುಲ್ಲ ಬಂದು ಪಂಡೆರಡ ಅಕ್ಲೆಗ್ಲ ಇಂಜತ ಮಿತ್ತ ನಿಶ್ಚಯ ಬರ್ಪುಷಿ. ಏತಾಂಡಲ ಬಾಬ ಬಂದು ಮಲ್ಲೆ ಅತ್ತಂಡ ಭಗವಂತೆ ಬಂದು ಪಂಡಲ ಸಹ ನಿಶ್ಚಯನು ದೀಪಿಸಿರು. ಪೊಸಬೆರೆಗಂತೂ ಮುಲ್ಪ ಪಂಡ ಮಧುಬನ ಬದಲು ಬರ್ರೆ ಅನುಮತಿ ಇಚ್ಚಿ ಪತ್ರದ ಮೂಲಕ ಅತ್ತಂಡ ಕೇನಂದೆ ಏರ್ಲ ಬರ್ಪುಲೆಕ್ಕೆ ಇಚ್ಚಿ ಅಂಡ ಕೆಲವೊಂದ್ಸರಿ ಬತ್ತು ಬಿಡ್ಪೇರು. ಇಂದು ಸಹ ಕಾಯ್ದೆದ ಉಲ್ಲಂಘನೆಯಾದುಂಡು. ಪ್ರತಿ ಒರಿಯನ ಪೂರ್ಣ ಸಮಾಚಾರ ಪುದರ್ ಇಂಚಿನ ಬರೆದು ಮುಕ್ಲಿನು ಕಡಪುಣ್ಣನೆ ಬಂದು ಕೇನುಲೆ ಆದುಂಡು. ಅಪ್ಪ ಬಾಬ ತಿರುಪೇರು ಭಲೆ ಕಡಪುಡ್ದು ಕೊಡ್ಲೆ ಒಂಜು ವೇಳೆ ಅಸುರಿ ಪತಿತ ಪ್ರಪಂಚದ ವಿದ್ಯಾರ್ಥಿ ಆದಿತ್ಯರ ಅಕ್ಲಿಗೂ ಬಾಬಾ ತಿರುಪೇರು. ಆ ವಿದ್ಯೆನ ವಿಕಾರಿ ಪತಿತೆರು ಓದವೇರು ಮುಲ್ಪ ಈಶ್ವರನೇ ಓದವೇರು. ಆ ವಿದ್ಯರ್ದು ಬಿಡುಗಾಸ್ದ ಪದವಿ ದಿಕ್ಕು ಭಲೆ ಕೆಲವೇರು ಮಸ್ತ್ ಮಲ್ಲ ಪರೀಕ್ಷೆಯನ್ನು ತೇರ್ಗಡೆ ಮಲ್ಪೇರು ಅಂಡ ಓಡಿ ಮುಟ್ಟ ಸಂಪಾದನೆ ಮಲ್ತೊಂದೊಪ್ಪೇರು. ವಿನಾಶ ಅಂತೂ ಎದುರುಡೊಂದುಂಡು. ಪ್ರಾಕೃತಿಕ ಆಪತ್ತುಲು ಮಾತ್ರ ಬರ್ರೆಂಡು ಇಂದೆಲ್ಲ ಸಹ ನಿಕ್ಲು ತೆರಿಯೊಂದರು. ಏರು ತೆರಿಯೊಂದಿಚಿರೋ ಅಕ್ಲಿನ ವಿಸಿಟಿಂಗ್ ರೂಮ್ಡು ಕುಲ್ಲದು ತೆರಿಪೋಡಾಪುನು. ಇನ್ನು ಈಶ್ವರ್ಯ ವಿದ್ಯೆಯಾದುಂಡು ಇಂದೆಟ್ ನಿಶ್ಚಯ ಬುದ್ಧಿದ ಕುಲೆ ವಿಜಯಾದುಪ್ಪೇರು ಪಂಡ ವಿಶ್ವದ ಮಿತ್ತು ರಾಜ್ಯ ಮಲ್ಪೇರು. ರಾವಣ ಸಂಪ್ರದಾಯದ ಕುಲಂತೂ ಇಂದೇನು ತೆರಿಯೊಂದಿಚೇರು ಮುಲ್ಪಂತೂ ಮಸ್ತಿ ಎಚ್ಚರ ವಹಿಸೋಡಕೊಂಡು ಅನುಮತಿ ಇಜ್ಜಂದ ಏರ್ಲ ಉಲಾಯಿಗೆ ಬರ್ಪಲಿಕ್ಕೆ ಇಜ್ಜಿ ಇಂದು ತಾನೇ ಪ್ರವಾಸಿ ತಾನತ್ತು. ನನ್ನ ಒಂತೆ ಸಮಯಡೆ ಕಾಯಿದೆ ಮಸ್ತ್ ಕಠಿಣ ಆದು ಬಿಡ್ಕೊಂಡು ದೇಪಂಡ ಮಗಳು ಪವಿತ್ರತೆದ ಸಾಗರ ಆದುಲ್ಲೇರು. ಶಿವಬಾಬಾಗ ಇಂದ್ರ ಪಂದುಲ ಪನ್ಪೇರು. ಇಂದು ಇಂದ್ರ ಸಭೆಯಾದುಂಡು. ನವರತ್ನದ ಉಂಗುರೊಲ್ಲ ಪಾಡುವಿರತ್ತೆ. ಆ ರತ್ನೊಲೆಡು ಬೊಕ್ಕ ಮಾಣಿಕ್ಯ ನೀಲರತ್ನಾಲ ಒಪ್ಪುಂಡು. ಇನ್ನು ಮಾತ ಪುದರ್ನ ದಿವಡಾಪುಂಡು ಪರಿಸ್ಥಿದ ಪುದರ್ಲ ಉಂಡತ್ತೆ. ನಿಕ್ಲು ಪರಿಸ್ಥಿತಿಲು ರಾಪುನಂಚಿನ ಆತ್ಮ ಆದುಲ್ಲರು. ನಿಖಲ್ನವೇ ವರ್ಣನೆಯುಂಡು ಅಂಡ ಮನುಷ್ಯರು ಈ ಪಾತೆರ್ನಿಂದ ಅದೆಲ್ಲ ತೆರಿಯೊಂದಿಚೇರು. ಉಂಗುರೊಡ್ಲ ರತ್ನನು ಪಾಡ್ನಗ ಐದು ಕೆಲವು ನೀಮಮಣಿ, ಕೆಲವು ಪದ್ಮರಾಗ ಇಂಚಿನ ಉಪ್ಪುಂಡು. ಕೆಲವು ಬೆಲೆ 1000 ರೂಪಾಯಿದಾದಿತ್ತಂಡ ನನ್ನ ಕೆಲವುದೆತ್ತ ಬೆಲೆ 10-20,000 ರೂಪಾಯಿ. ಅಂಚನೆ ಜೋಕ್ಲೆಟ್ಲ ನಂಬರ್ ವಾರ ಉಳ್ಳೇರು. ಕೆಲವರಂತೂ ಎಡ್ಡೆ ಓದುದು ಮಾಲೀಕಾದು ಬಿಡ್ಪೇರು. ನನ್ನ ಕೆಲವರು ದಾಸದಾಸಿಯರಾಗ್ಪೇರು. ರಾಜಧಾನಿ ಸ್ಥಾಪನೆ ಯಾವಂದುಂಡತ್ತೆ. ಆಯ್ನೆರದವರ ಬಾಬಾ ಕುಳಿದು ಓದವೇರು. ಅರೆಗೆ ಇಂದ್ರ ಪಂದುಲ ಪನೋಡಾಪುಂಡು. ಇದು ಜ್ಞಾನದ ಬರ್ಸಾದುಂಡು.
ಈ ಜ್ಞಾನವನ್ನು ಬಾಬನು ವಿನಃ ಬೇತೇರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ ನಿಖಲ್ನ ಗುರಿ ಧ್ಯೇಯನೆ ಇಂದುವಾದುಂಡು ಒಂಜು ವೇಳೆ ಈಶ್ವರನೇ ಓದವೇದು ಪಂಪನವು ನಿಶ್ಚಯವಾದ ಬುಡ್ಡ ಕುಡಾಕುಲು ಏಪಲ ವಿದ್ಯೆನು ಬುಡುಕು ಸೇರು ಏರು ಕಲ್ಲು ಬುದ್ಧಿದಕಲಾದ ಉಪ್ಪಿರೋ ಅಕಲಿಗೆ ಏಪಲ ಬಾನ ನಾಟುಜಿ ಕೆಲವು ದಿನಕುಲ ಕಾಲ ನಡತೊಂದು ತಿರ್ತಿಗು ಊರುವೆರು ಪಂಚವಿಕಾರುಳು ಅರ್ಧ ಕಲ್ಪದ ಶತ್ರು ಆದುಂಡು ದೇಹಾಭಿಮಾನೋಡು ಬತ್ತದು ಪೆಟ್ಟು ತಿನ್ಪೇರು ಒಂತೆ ದಿನ ಮುಟ್ಟಲ ಆಶ್ಚರ್ಯ ಆದುಪ್ಪು ಲೆಕ್ಕ ಕೇನೊಂದು ನಡತೊಂದು ಕೂಡ ಬುಡ್ದು ಹೋಗಿರು ಮಾಯ ಮಸ್ತು ಪ್ರಬಲ ಆದುಂಡು ಒಂಜೆ ಪೆಟ್ಟಿಗೆ ತಿರ್ತು ಗುರುಪದಬಹುದು ಎಂಕ್ಲು ಏಪಲ ಬೂರು ಜಪಂದ ತೆರಿವಿರು ಆಂಡವ ಸಹ ಮಾಯೆ ಪೆಟ್ಟು ಕೊರ್ಕೊಂಡು ಇಂದೆಟ್ಟು ಸ್ತ್ರೀ ಪುರುಷ ರಡ್ಡು ಜನಲ ಪವಿತ್ರಾದ ಮಲ್ಪಡಾಕು ಐದವರ ಈ ಕಾರ್ಯವನ್ನು ಈಶ್ವರನ ಹೊರತು ಬೇತೆ ಏರ್ಲ ಮಲ್ಪೆರ ಸಾಧ್ಯ ಇಜ್ಜಿ ಇದು ಈಶ್ವರಿಯ ಮಿಷನ್ ಆದುಂಡು ಬಾಬಾಗ ಅಂಬಿಗ ಪಂದಲ ಪನೋಡಾಕೊಂಡು ನಿಕ್ಲು ಮಾತೆರ್ಲ ಧೋನಿ ಆದುಲ್ಲಾರು ಮಾತೆರ್ನಲ ಜೀವನದ ಧೋನಿಯನ್ನು ಪಾರು ಮಲ್ಪರೆ ಅಂಬಿಗೆ ಬರ್ಪೆರು ಸತ್ಯದ ಧೋನಿ ಗತ್ತು ನಾಡ ಮುರ್ಕುಜಿ ಪಂದ ಮನ್ಪೆರು ಏತ್ ಮಸ್ತ್ ಮಠ ಪಂತಲುಂಡು ಜ್ಞಾನ ಬೊಕ್ಕ ಭಕ್ತಿದ ನಾಡುಟು ಇಂಚ ಲಡೆಯಾಪುಂಡು ಕೆಲವೊಂದ್ಸರಿ ಭಕ್ತಿಗೆ ವಿಜಯ ಪುಂಡ ಕಡೆಯಕ್ಕೆ ಜ್ಞಾನಗೂ ವಿಜಯ ತಿಕ್ಕೊಂಡು ಭಕ್ತಿದ ಕಡೆ ತೂಲೆ ಏತು ಮಲ್ಲ ಮಲ್ಲ ಯೋಧರುಲ್ಲೇರು ಜ್ಞಾನ ಮಾರ್ಗದ ಕಡೆಲ ಏತು ಮಲ್ಲ ಮಲ್ಲ ಯೋಧರುಲ್ಲೇರು ಇಂದಿಕ ಅರ್ಜುನ ಭೀಮ ಇಂಚಿನ ಪುದರ್ನ ದೀತೇರು ಇನ್ನು ಮಾತೆಲ್ಲಕ್ಲು ಕಥೆತ ರೂಪಡು ಬರೀತೀರು ಗಾಯನಲ ನಿಖಲನೆ ಆದುಂಡು ನಿಖಲಿತ್ತೆ ನಾಯಕ ನಾಯಕಿನ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲೇರು ಈ ಸಮಯಡೆ ಲಡೆ ನಡಪುಂಡು ನಿಖಲೆಡ್ಲ ಸಹ ಮಸ್ತ್ ಜನ ಈ ಪಾತ್ರನು ಪೂರ್ಣ ರೀತಿಡು ತೆರೆಯುನು ಸೇರು ಏರು ಎಟ್ಟೆಟ್ಟಕ್ಲಾದುಪ್ಪಿರೋ ಅಕ್ಲೆಗೆ ಬಾನ ನಾಟುಂಡು ತೀರ್ಥದ ದರ್ಜೆದಕ್ಲು ಕುಲ್ದು ಕುಲ್ಯರೆ ಸಾಧ್ಯ ಇಜ್ಜಿ ದಿನ ಪ್ರತಿದಿನ ಮಸ್ತ್ ಕಠಿಣ ಕಾಯ್ದೆಯ ಒಂದು ಹೋಗುಂಡು ಕಲ್ಲು ಬುದ್ಧಿದಕ್ಲು ಏರು ಎಂಚಿನ ತೆರಿಯುಣಿಸಿರೋ ಅಕಲು ಮುಲ್ಪ ಕುಲ್ನುಲ್ಲ ಸಹ ನಿಯಮ ವಿರುದ್ಧವಾದುಂಡು ಈ ಹಾಲು ಮಸ್ತ್ ಪವಿತ್ರ ಸ್ಥಾನ ಆದುಂಡು ಪೋಷಕಗಳ ಸಹ ಪೋಪಗಳ ಸಹ ಹೋಳಿ ಬಂದು ಪನ್ಪೇರು ಬಾಬಂತು ಪವಿತ್ರತೆದ ಸಾಗರ ಆದುಲ್ಲೇರು ಬಾಬಾ ತಿರಿಪೇರು ಯಾನೆ ಮೊಕ್ಲ ಮಾತೆರ್ನಲ ಕಲ್ಯಾಣ ಮಲ್ಪಡಾಪುಂಡು ಇಂದು ಮಾತಲ ವಿನಾಶಯರುಂಡು ಇಂದೆಲ್ಲ ಸಹ ಮಾತೆರ್ಲ ತೆರೆವು ಮುಚ್ಚೇರು ಭಲೆ ಪನ್ಪೇರು ಅಂಡ ಒಂಜಿ ಕೆಬಿರ್ದು ಕೇನೊಂದು ನನಂಜಿ ಕೆಬಿರ್ದು ಬುರ್ದು ಬಿಡ್ಪೇರು ಧಾರಣೆ ಮಲ್ಪುಲ್ಲ ಇಜ್ಜಿ ಮಲ್ಪವಲ್ಲ ಇಜ್ಜಿ ಇಂಚಿನ ಕೀವುಡೇರು ಮಸ್ತ್ ಜನ ಒಲ್ಲೇರು ಬಾಬಾ ತಿರಿಪೇರು ಜೋಕ್ಲು ಹಾಲನ್ನು ಕೇನೊಚ್ಚಿ ಇಂದೆಕ್ಕಲು ಕೋತಿದ ಚಿತ್ರವನ್ನು ತೆಜ್ಪವೇರು ಅಂಡ ಇದು ಮನುಷ್ಯರಿಗೂ ಸಲ್ಲಿಕೆ ಆಪುಂಡು ಮನುಷ್ಯರಿ ಸಮಯಡು ಕೋತಿರ್ದಲ ಕೀಲಾದುಲ್ಲೇರು ನಾರದನ ಕಥೆಲ್ಲ ಬರೆತೇರು ಈ ತನ್ನ ಮೋನಿನ ತೂವಲ್ಲ ಉಲೆಗೆ ಪಂಚ ವಿಕಾರಗಳಂತೂ ಉಂಡತ್ತೆ ಪಂದು ನಾರದಗು ಪನೊಡಾಪು ಎಂಚ ಸಾಕ್ಷಾತ್ಕಾರ ಆಪುಂಡು ಹನುಮಂತನ ಸಾಕ್ಷಾತ್ಕಾರ ಆಪುಂಡತ್ತೆ ಇಂದು ಕಲ್ಪಲಾಪುಂಡು ಸತ್ಯಗೊಟ್ಟಿ ಈ ಪಾತ್ರ ದಾಲ ಉಪ್ಪುಜಿ ಈ ಪರತು ಪ್ರಪಂಚನಿ ಸಮಾಪ್ತಿ ಆಪುಂಡು ಕಲ್ಪದ ಪಿರೌಡ್ಲ ಸಹ ಇಂಕ್ಲು ರಾಜ್ಯ ಮಲ್ತದ ಪನ್ಪುನೆನು ಪಕ್ಕ ನಿಶ್ಚಯ ಬುದ್ಧಿದಕ್ಲೆ ತೆರಿಯುವರು ಬಾಬಾ ತೆರಿಪೇರು ಜೋಕ್ಲೆ ಇತ್ತೆ ದೈವಿ ಗುಣಕ್ಲಿಂದ ಧಾರಣೆ ಮಾಡ್ತದು ಹೂವೆ ತದ್ವಿರುದ್ಧವೇ ಕೆಲಸ ಮಾಡ್ಕೊರ್ಚಿ ಹೊಗಳಿಕೆ ತೆಗಳಿಕೆ ಮಾತೆಟ್ಲ ತಾಳ್ಮೆ ವಹಿಸೋಡಾಕೊಂಡು ಕೋಪ ಒಪ್ಪೆರವಲ್ಲಿ ನಿಕ್ಲು ಏತು ಶ್ರೇಷ್ಠ ವಿದ್ಯಾರ್ಥಿ ಆದುಲ್ಲಾರು ಭಗವಂತ ಬಾಬಾ ಓದವಿರು ಆರು ಡೈರೆಕ್ಟ್ ಓದ ಒಂದುಲ್ಲೇರು ಆಂಡಲ್ ಸಹ ಎತ್ತೊಂಜಿ ಜೋಕುಲಿಂದೇನೆ ಮರೆತು ಹೋಗ್ಬೇರು ದೇಪಂಡ ಸಾಧಾರಣ ಶರೀರತೆ ಬಾಬಾ ತೆರಿಪೇರು ದೇಹದಾರಿನ ತುಯ್ಯರಡ ನಿಕ್ಲು ಆತು ಮಿತ್ತು ಬರ್ರೆ ಸಾತಿಚ್ಚಿ ಆತ್ಮನೇ ತೋಲೆ ಆತ್ಮ ಈ ಪ್ರಕೃತಿದ ಮಧ್ಯಡುಪ್ಪುಂಡು ಆತ್ಮನೆ ಕೆವಿತ ಮುಳುಕಕ್ಕೆ ಎಂದು ತರಣಿ ಗದ್ದವನು ಏಪಲ ಆತ್ಮನೊಟ್ಟಿಗೆ ಪಾತಿರ್ಲೆ ನಿಕ್ಲು ಆತ್ಮಲಿ ಶರೀರ ರೂಪಿ ಸಿಂಹಾಸನಡು ಕುಳಿತರು ನಿಕ್ಲು ತಮೋ ಪ್ರಧಾನ ಆದಿತ್ತರಿತ್ತೆ ಸತೋ ಪ್ರಧಾನ ಅದು ನಿಕ್ಲಿನ ಆತ್ಮ ಅಂದು ತೆಗೆದು ಬಾಬನು ನೆನಪು ಮಲ್ಪನಿರ್ದವರ ದೇಹ ಬಾಣ ಕರಿವುಂಡು ಅರ್ಧ ಕಲ್ಪೊಡ್ದು ದೇಹಾಭಿಮಾನ ಒರಿದು ಗುರ್ತುಂಡು ಈ ಸಮಯಡು ಮಾತಿರ್ಲ ದೇಹಾಭಿಮಾನಿ ಆದಿಲ್ಲ ಈತ ಬಾಬಾ ತಿರಿಪರು ಜೋಕ್ಲೆ ದೇಹಿ ಅಭಿಮಾನಿಯಲೆ ಆತ್ಮನೆ ಮಾತೆಲ್ಲ ಧಾರಣೆ ಮಲ್ಪು ತಿನ್ಪುನವು ಬರ್ಪುನವು ಮಾತೆಲ್ಲ ಆತ್ಮನೆ ಮಲ್ಪು ಬಾಬಾಗಂತೂ ಅಭೋಕ್ತ ಬಂದು ಬನಡಾಕೊಂಡು ಆರು ನಿರಾಕಾರಾದುಲ್ಲೇರು ಈ ಶರೀರಧಾರಿ ಮಾತೆಲ್ಲ ಮಲ್ಪೇರು ಶಿವ ಬಾಬಾ ಭೋಕ್ತ ಆದುಲ್ಲೇರು
ఆరు ఎంచినెల్ల తింపునావుడు పరుపునావుడు ఎంచి నేనే సాధు సన్యాసులు కారణం అనిపేరు ಮನುಷ್ಯರಿಗೆ ತೊಂಚಿ ಮೋಸ ಮಲ್ಪೇರು ನಿಗಳ ಬುದ್ಧಿಡು ಇತ್ತೆ ಇಡೀ ಜ್ಞಾನ ಉಂಡು ಕಲ್ಪದ ಪಿರೋಡು ಏರು ತೆರಿಯೊಂದಿರೋ ಅಕುಲೆ ತೆರಿಯೊಂದಿರು ಬಾಬಾ ತೆರಿಪೇರು ಯಾನೆ ಕಲ್ಪಕಲ್ಪಲ ಬತ್ತದು ನಿಕ್ಲೆ ಓದವೆ ಬೊಕ್ಕ ಸಾಕ್ಷಿ ಆದದು ನಂಬರ್ ವರ್ ಪುರುಷಾರ್ಥದ ಅನುಸಾರ ಏರು ಓದದರು ಅಕುಲೆ ಓದವರು ಸಮಯ ಪತ್ತನು ಕಲಿಯುಗ ನಲ್ಲ 40,000 ವರ್ಷಲು ಓರಿದನು ಬಂದು ಪನ್ಪೆರು ಐನದವರ ಘೋರ ಅಂಧಕಾರಡುಲ್ಲೇರು ఇందుకు అజ్ఞాన అంధకార బంధు పనుడాపుడు భక్తి మార్గ ఒక జ్ఞాన మార్గుడు రాత్రి పగిలిದ ಅಂತರ ಉಂಡು ಇಂದು ಸಹ ತೆರಿಯುನಂಚಿನ ಪಾತೆ ರಾದುಂಡು ನಿಕಲು ಜೋಕುಲು ಮಸ್ತು ಕುಶಿಟ್ಟು ಮುರುಕುದುಪ್ಪೊಡು ಮಾತಲ ಇಂದುವೆ ಮಾತಲ ಉಂಡು ಐದವರ ಹೂವಿ ಇಚ್ಚೆಲ ಬುರ್ಚಿ ನಿಕಲು ತೆರಿದನು ಕಲ್ಪದ ಪಿರೌದ ತರ ತಮ್ಮ ಮಾತ ಕಾಮಣ್ಣನು ಈಡೇರು ಆಯ್ನದವರ ಬಂಜಿ ಜಿಂಜುನು ಏರೆಗೆ ಜ್ಞಾನ ಇಜ್ಜೋ ಅಕಲ್ನ ಬಂಜಿ ಜಿಂಜುಂಡೆ ಕುಶಿತಲೆ ಕಂಚಿನ ಮರ್ದಿಜ್ಜಿ ಬಂದು ಪನೋಡಾಪುಂಡು ನಿಕ್ಲೆ ಜನ್ಮ ಜನ್ಮಾಂತರದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ದಾಸ ದಾಸ್ಯ ಮುಟ್ಟಗಲ ಈ ತೊಂಜಿ ಖುಷಿಯಾದ ಪೂಜೆ ಪೂರ್ಣ ಮಹಾವೀರಾವುಡು ಮಾಯೆ ಗದ್ದೆರೆ ಸಾಧ್ಯ ಇರಬಲ್ಲ ಬಾಬಾ ತಿರುಪೇರು ದೃಷ್ಟಿದ ಮಿತ್ತು ಮಸ್ತ್ ಗಮನಪ್ಪುಡು ವಿಕಾರಿ ದೃಷ್ಟಿಯಾವಡು ಶ್ರೀನ ತೂವೊಂದಿತ್ತು ಲೆಕ್ಕನೆ ಚಂಚಲಿತ ಬದು ಬಿಡ್ಕೊಂಡು ಅರೇ ನಿಕ್ಲಂತೂ ಸಹೋದರ ಸಹೋದರಿ ಕುಮಾರ ಕುಮಾರಿಯರಾದುಳ್ಳರತ್ತೆ ಐದವರ ಕರ್ಮೇಂದ್ರೋಳು ದಯಗೆ ಚಂಚಲತೆ ಮಲ್ಕೊಂಡು ಮಲ್ಲ ಮಲ್ಲ ಲಕ್ಷಾಧೀಶ್ವರ ಕೋಟ್ಯಾಧೀಶ್ವರನ್ಲ ಸಹ ಮಾಯದ ಸಮಾಪ್ತಿ ಮಾತು ಬಡವರೆಲ್ಲ ಸಹ ಮಾಯೆ ಒರಾನೆ ದೊಂಕುದು ಬಿಡ್ಕೊಂಡು ಐದು ಬೊಕ್ಕ ಪನ್ಪೇರು ಬಾಬಾ ಇಂಕ್ಲು ಮೋಸಪೋಯ ಬಂದು ಅರೆ 10 ವರ್ಷದ ಬೊಕ್ಕ ಸೋಲು ನಾನು ಬಯಸಿದರು ಪಾತಾಳೋಡು ಬುರ್ದು ಪೋಯಿರು ಮಗುನ ಸ್ಥಿತಿ ಎಂಚಾಂದು ಪನ್ಪನವು ಬಾಬಾ ಗೊತ್ತುಂಡು ಕೆಲವರಂತೂ ಮಸ್ತ್ ಎಡ್ಡೆ ಸರ್ವಿಸ್ ಮಾಡ್ಪೇರು ಕಣ್ಣಿಯರು ಭೀಷ್ಮ ಪಿತಾಮಹ ಅಂಚಿನಕ್ಲೆಗ್ಲ ಬಾನನು ಹಾಕುವಿರತ್ತೆ ಗೀತೆಡು ಅಲ್ಪ ಸ್ವಲ್ಪ ಒಲಿದು ಇಂದು ಭಗವನ್ ವಾಚವಾದ ಒಂಜು ವೇಳೆ ಕೃಷ್ಣ ಭಗವಂತೆ ಗೀತೆನ್ ತೆರಿಪೈನೆ ಅಂಡ ಯಾನ್ ಇಂಚತ್ತೆ ಏರಾದಿತ್ತೆ ಪನ್ಪುನ ಕೆಲವರೇ ವಿರಳ ತೆರಿವು ನೋಡಿರು ಪನ್ಪುನ ಪಾತ್ರನು ದಯಗೆ ಪಣಂದಪ್ಪೇರು ಒಂಜು ವೇಳೆ ಮುಲ್ಪ ಕೃಷ್ಣೆ ಮುಲ್ಪ ಎತ್ತೆರಡ ಎಂಚಿನ ಮಲ್ತು ಬಿಡುತ್ತಿದ್ದರೋ ಗೊತ್ತಿಚ್ಚು ಕೃಷ್ಣನ ಶರೀರ ಅಂತೂ ಸತ್ಯಯುಗಟ್ಟೆ ಇಪ್ಪುಡು ಕೃಷ್ಣನ ಮಸ್ತ್ ಜನ್ಮದ ಅಂತಿಮ ಶರೀರಡು ಏನು ಪ್ರವೇಶ ಮಾಡ್ಪೆ ಪನ್ಪೆಲ್ಲ ಸಹ ಆಕಲು ತೆರಿಯುಂಚೇರು ಕೃಷ್ಣೆ ದುಂಬು ಇತ್ತಿನೇ ಆಂಡ ಮಾತೆಲ್ಲ ಬಲ್ತು ಬತ್ತು ಬಿಡ್ತುವೇರು ಪಾರ ಬತ್ತು ಬಿಡ್ತುವೇರು ಪೋ ಕುಂಚಿನಕ್ಲು ಬತ್ತೆರಡ ಅಲ್ಪ ಎತಂಚಿ ಗುಂಪು ಸೇರುಂಡು ಆಂಡ ಈ ಸಮಯಡು ಮಾತೆಲ್ಲ ಪತಿತ ತಮೋ ಪ್ರಧಾನ ಆದುಲ್ಲೇರು ಪನ್ಪುನ ಪಾತೆರನು ಮನುಷ್ಯರು ತೇರಿ ಉಣಿಸೇರು ಹೇ ಪತಿತ ಪಾವನ ಬಲೆ ಬಂದು ಪನ್ಪೇರು ಆಂಡ ಎಂಕುಲು ಪತಿತ ಅದುಲ್ಲ ಪನ್ಪುನ ತೆರಿ ಉಣಿಸೇರು ಜೋಕ್ಲಿಗೆ ಬಾಬಾ ಎತ್ತಿ ಎಡ್ಡೆ ತೆರಿಪದು ಕೊಡ್ಪೇರು ಬಾಬನ ಬುದ್ಧಿಲ ಮಾತ ಸೇವಾ ಕೇಂದ್ರದ ವಿಶೇಷ ಜೋಕ್ಲ ಕಡೆ ಕುದರು ಹೋಗುನು ಏಪ ಹೆಚ್ಚ ವಿಶೇಷ ಜೋಕ್ಲು ಇಡೆಗೆ ಬರ್ಪೇರು ಅಪಗ ಮುಲ್ಪ ತೂಪೆ ಹೆಚ್ಚು ಬಂದಿತ್ತನ ಪಿದೆಗೆ ಉಪ್ಪನ ಜೋಕ್ಲಿನ ನೆನಪು ಮಾಡ್ಕೊಡಾಕು ಅಕಲ ಎದುರು ಜ್ಞಾನ ನರ್ತನ ಮಲ್ಪೆ ಮಸ್ತ್ ಜನ ಜ್ಞಾನಿ ಆತ್ಮ ಉಪ್ಪುನಗ ಅಲ್ಪ ಮಸ್ತ್ ಆನಂದ ಆಪನು ಇಜ್ಜಿ ಬಂದಿತ್ತನ ಕಣ್ಣಿನ ಮಿತ್ತು ಎತ್ತೊಂಜಿ ಅತ್ಯಾಚಾರ ಆಪನು ಕಲ್ಪಕಲ್ಪಲ ಸಹನೆ ಮಲ್ಪಡಾಪನು ಜ್ಞಾನಡು ಬಣ್ಣಗ ಭಕ್ತಿ ಬುರ್ದು ಹೋಕೊಂಡು ತೆರಿಯುಲ್ಲೆ ಇಲ್ಲಲು ಮಂದಿರ ಉಂಡು ಸ್ತ್ರೀ ಪುರುಷರ ರಡ್ಜನ ಭಕ್ತಿ ಮಲ್ಪೇರು ಆಕ್ಲೆಡ ಒಂಜಿ ವೇಳೆ ಸ್ತ್ರೀ ಜ್ಞಾನಡು ಬತ್ತು ಬಿಡಿಯಡ ಭಕ್ತಿನ ಬುರ್ದು ಬಿಡ್ಪೇರು ಅವಾಗ ಏತೊಂಜಿ ಪೆಟ್ಟಿಲಡೆಯಾಪನು ಶಾಸ್ತ್ರಂಲ ಓದಂದ ವಿಕಾರ್ಡು ಪೋಂದೆ ಪುನಗ ಲಡೆಯಾಪನತ್ತೆ ಇಂದೇಟು ಮಸ್ತ್ ವಿಘ್ನೋಲ್ ಬರ್ಕೊಂಡು ಬೇತೆ ಸತ್ಸಂಗೊಲೆಗೆ ಪೋಯರೆ ಇರ್ಲ ತಡಿಪುಜೀರು ಮುಲ್ಪ ಪವಿತ್ರತೆದ ಪಾತ್ರರಾದುಂಡು ಪುರುಷರು ಪವಿತ್ರಯರೇ ಸಾಧ್ಯ ಒಂದೆತ್ತಂಡ ಕಾಡಿಗೆ ಬಿದಟ್ಟು ಹೋಗ್ತಿರು ಆಂಡ ಸ್ತ್ರೀಯರು ಒಲ್ಪ ಹೋಗ್ಪನು ಸ್ತ್ರೀಯರು ನರಕದ ದ್ವಾರ ಬಂದು ತೆರಿವೇರು ಪಾಪ ತೆರಿಪೇರು ನಿಗಳು ನರಕದ ದ್ವಾರ ಹತ್ತು ಸ್ವರ್ಗದ ದ್ವಾರ ಆದುಲ್ಲರು ನಿಗಳಿತ್ತೆ ಸ್ವರ್ಗ ಸ್ಥಾಪನೆ ಮಾಡ್ತಂದುಲ್ಲರು ಇದಕ್ಕೆ ಸುರುಕು ನರಕದ ದ್ವಾರ ಆದುತ್ತಾರೆ ಇತ್ತೆ ಸ್ವರ್ಗದ ಸ್ಥಾಪನೆ ಅವನುಂಡು ಸತ್ಯಯುಗ ಸ್ವರ್ಗದ ದ್ವಾರ ಕಲಿಯುಗ ನರಕದ ದ್ವಾರ ಆದುಂಡು ಎಂದು ತಿಳುವಳಿಕೆದ ಪಾತ್ರರಾದುಂಡು ನಿಗಳು ಜೋಕುಲು ಸಹ ನಂಬರ್ 1 ಪುರುಷಾರ್ಥದ ಅನುಸಾರ ತಿಳಿಯೊಂದರು ಬಲೆ ಪವಿತ್ರಾದ ಉಪ್ಪಿರು ಅಂಡ ಜ್ಞಾನದ ಧಾರಣೆ ನಂಬರ್ 1 ಉಪ್ಪರು ನಿಗಳು ಅಲ್ಪರದು ಬಿಡುಗಡೆಯಾದ ಬತ್ತದು ಮುಲ್ಪ ಕುಲ್ದರು ಅಂಡ ಇತ್ತೆ ತೆರಿಪವಡಾಪನು ಗ್ರಾಸ್ತ ವ್ಯವಹಾರಡ್ಲ ಇಪ್ಪಡಾಪನು ಇಜ್ಜಿಂದಿತ್ತಂಡಾಕ್ಲೆಗೆ ತೊಂದರೆ ಆಪನು ಮುಲ್ಪದಾಕ್ಲೆಗಂತೂ ಹೂವೇ ತೊಂದರೆ ಇಚ್ಚಿ ಐನ್ಯರ್ದವರ ಪಾಪ ತಿರುಪೇರು ಗ್ರಾಸ್ತ ವ್ಯವಹಾರಡು ಕಮಲ ಪುಷ್ಪ ಸಮಾನ ಪವಿತ್ರಾಲೆ ಅವಳ ಈ ಅಂತಿಮ ಜನ್ಮದ ಪಾತ್ರರಾದಂಡು ಗ್ರಾಸ್ತ ವ್ಯವಹಾರಡಿತದ ನಿಗ್ಲನ ಆತ್ಮ ಅಂದ ತೆರಳಿ
ಆತ್ಮನೆ ಕೇನುಡು ಆತ್ಮನೆ ಜನ್ಮ ಜನ್ಮಾಂತರದ ಬೇತೆ ಬೇತೆ ವಸ್ತ್ರನು ಧಾರಣೆ ಮಲ್ತೊಂದು ಬೈದನು. ಈತೆ ಎಂಗ್ಳು ಆತ್ಮಲು ಪಿರತಿರುಗುದು ಪೋಡಾಪುಂಡು ಬಾಬನೊಟ್ಟಿಗೆ ಬುದ್ಧಿಯೋಗನು ದಿವಡಾಪುಂಡು. ಮೂಲ ಪಾತೆರ ಇಂದು ಅದುಂಡು ಬಾಬ ತೆರಿಪೇರಿಯನ ಆತ್ಮದೊಟ್ಟಿಗೆ ಪಾತಿರುವೆ ಆತ್ಮ ಬುರುಕುಡಿದ ಮಧ್ಯಡುಪುಂಡು. ಈ ಕರ್ಮೇಂದ್ರದ ಮೂಲಕ ಕೇನುಂಡು ಆತ್ಮ ಇಂದೆಟ್ಟು ಇಜ್ಜು ಬಂದಿತ್ತಂದು ಈ ಶರೀರ ಪುನಾದ ಉರುಪುಂಡು. ಬಾಬಾ ಏತ ಅದ್ಭುತವೈನ ಜ್ಞಾనం తెరిపారు. పరమాత్మనైన బేతేర్ల జ్ఞానం తెరిపారు సాధించి సన్యాసులు ఆత్మను తోడ్చేరు ఆకులంతో ఆత్మని పరమాత్మ ಬಂದು ತೆರೆಯರು. ರಡ್ಡನೆದಾದ ಆತ್ಮಡು ಹೂವೇ ಲೇಪ ಚೇಪ ಇಜ್ಜಿ ಬಂದು ಪಣದು ಶರೀರನು ದೆಕ್ಕೆರೆ ಗಂಗಾ ಸುದೆಕ್ಕಪೋಪೇರು. ಅನ್ನ ಆತ್ಮನೆ ಪತಿತ ಆದುಂಡು ಆತ್ಮನೆ ಮಾತೆಲ್ಲ ಮಲ್ಕೊಂಡು ಪನ್ಪುಣೆ ನಾకులు ತೆರಿ ಹೊಂದಿಸರು. ಬಾಬಾ ತೆರಿಪ ಒಂದು ಪೆರಿಯಾನ ಇಂಚಿನ ವ್ಯಕ್ತಿ ಆದುಲ್ಲೆ ಏನ ಇಂಚಿನ ಆದುಲ್ಲೆ ಇಂಚೆಲ್ಲ ತೆರಿಯುನು వచ్చి ಮಾತೆಲ್ಲ ಆತ್ಮ ಆದುಲ್ಲೆರು. ಐದವರ ಹೂವೇ ಜಾತಿ ಪಾತಿದ ಭೇದ ಪೆರಬಲ್ಲಿ ನಿಕ್ಲೆನ ಆತ್ಮ ಅಂದು ತೆರಿಲಿ ಸರ್ಕಾರ ಧರ್ಮ ನೊತ್ತೊನುಜು ಇನ್ನು ಮಾತಲ ದೇಹದ ಧರ್ಮ ಆದುಂಡು. ಅನ್ನ ಮಾತ ಆತ್ಮದ ಅಪ್ಪ ಉರಿಯಾದುಲ್ಲೆರು. ಆತ್ಮನೇ ತೂಡಾಪುಂಡು ಮಾತ ಆತ್ಮದ ಸ್ವಧರ್ಮ ಶಾಂತಿ ಆದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ದಿಕ್ಕಿನ ಜೋಕ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ್ ಒಂಜಿ ವಾ ಪಾತೆರ ಪ್ರಯೋಜನಕಾರಿಯತ್ತೋ ಐನು ಒಂಜಿ ಕೆಬಿಡ್ದಕ್ಕೆ ನನಜಿ ಕೆಬಿಡ್ದು ಬುರ್ದು ಬಿಟ್ರ ಹಾಲುನಿ ಕೇನೊಚ್ಚಿ ಬಂದು ಬಾಬಾ ವಾ ಶಿಕ್ಷಣ ಕೊರಪಿರೋ ಐನು ಧಾರಣೆ ಮಲ್ಕೊಡ ರಡ್ ಒಬ್ಬಿ ಮಿತವಾಯಿನ ಇಚ್ಛೆನ ದಿವಂಡ ಬಲ್ಲಿ ದೃಷ್ಟಿದ ಕಡೆ ಗಮನ ಕೊರಡ ವಿಕಾರ ದೃಷ್ಟಿ ಪೆರಬಲ್ಲಿ ಓವಿ ಕರ್ಮೇಂದ್ರಿಯ ಚಂಚಲ ಇರಬಲ್ಲಿ ಖುಷಿರ್ದು ಸಂಪನ್ನ ವರದನ್ ಮಾಯದ ಗೊಬ್ಬುನು ಸಾಕ್ಷಿಯಾದ ತೂಪುನಂಚಿನಕು ಸದಾ ನಿರ್ಭಯ ಮಾಚೀತ್ಭವ ಸಮಯ ಪ್ರತಿ ಸಮಯ ಇಂಚ ನಿಕಲು ಜೋಕುಲ ಸ್ಟೇಜ್ ದುಂಬು ಪೊಂದು ಪುನಃ ಪಂಡ ಇತ್ತೆ ಮಾತೆ ಮಿತ್ತು ಕರ್ಸನೆ ಮಲ್ಪು ಲೆಕ್ಕಚ್ಚಿ ಪಂಡ ಮಲ್ಪೋಡ್ ಬಂದಿಚ್ಚಿ ಮಾಯೆ ನಮಸ್ಕಾರ ಮಲ್ಪೆರೆ ಬೈದದು ಯುದ್ಧ ಮಲ್ಪೆರೆ ಅತನ ಲಡೆ ಮಲ್ಪೆರೆ ಒಂಜಿ ಮೇಲೆ ಮಾಯೆ ಬತ್ತಂಡ ಸಾಯಿನ ಗೊಬ್ಬು ಪಂದು ತೆರಿತುಲೆ ಈ ರೀತಿ ಅನುಭವಡು ಎಂಚ ಸಾಕ್ಷಿಯದು ಹದ್ದದ ಡ್ರಾಮನು ತೂಪರು ಅಂಚನೆ ಮಾಯೆ ಎಂಚಿನನೆ ವಿಕ್ರಾಳ ರೂಪಪ್ಪಡು ನಿಕ್ಲೈನು ಗೊಬ್ಬುದ ಗೊಂಬೆ ಅತನ ಗೊಬ್ಬು ಬಂದು ತೆರೆದು ತೂಪರು ಅಪಗ ಮಸ್ತ್ ಸಂತೋಷ ಹಾಕೊಂಡು ಐದು ಒಕ್ಕ ಇರ್ದು ಪೋಡಿಗೆ ಬೊಕ್ಕ ಗಾಬರಿ ಅಪಚಿ ವಾ ಜೋಕುಲು ಸದಾ ಆಟಗಾರ ಅದು ಪಂಡ ಗೊಬ್ಬು ನಕ್ಲಾದು ಸಾಕ್ಷಿ ಆದಿದ್ದು ಮಾಯದ ಗೊಬ್ಬುನು ತೂಪೇರು ಅಕುಲು ಸದಾ ನಿರ್ಭಯ ಆತಂಡ ಮಾಯ ಜೀತಾದ ಉಡುಪೇರು. ಸ್ಲೋಗನ್ ಇಂಚಿನ ಸ್ನೇಹದ ಸಾಗರ ಆಲೆ ಅಪಗ ಕ್ರೋಧ ಕೈಕಲ್ವರೆ ಸಾಧ್ಯ ಅವ್ಯಕ್ತ ಸೂಚನೆ ಇದೇ ಸಂಪನ್ನ ಅತನ ಕರ್ಮಾತೀತ ಅಪನೆಟ್ಟು ತತ್ಪರ ಕರ್ಮಾತೀತ ಪಂಡ ಕರ್ಮದ ಅಧೀನತ್ತು ಕರ್ಮದ ಪರ ತಂತ್ರತ್ತು ಸ್ವತಂತ್ರ ಕರ್ಮೇಂದ್ರದ ಮೂಲಕ ಕರ್ಮ ಮಲ್ಪಲೆ ಮಲ್ಪ ಒಂದು ಅಕರ್ತ ಸಂಪರ್ಕ ಸಂಬಂಧಲಿತ್ತೊಂದು ಕರ್ಮಾತೀತರು ಪಂಪನ ಗಾಯನ ಉಂಡು ಇಂಚಿನ ಸ್ಟೇಜ್ ಉಪ್ಪುಂಡೆ ಓವೆ ಆಕರ್ಷಣೆ ಪೆರಬಲ್ಲಿ ಬೊಕ್ಕ ಸರ್ವಿಸ್ ಸಹ ಆಕರ್ಷಣೆ ಉಪ್ಪೆರಬಲ್ಲಿ ಅನ ನಿಮಿತ್ತ ಭಾವಡು ಪಡು ಇಂದೆದ್ದು ಸಹಜನೆ ಕರ್ಮಾತೀತ ಪಡು. ಓಂ ಶಾಂತಿ.